Pilchandi ಬತ್ತು ಕೊಂಪದಾವು ಮುರೊಟ್ಟು ಅಕುಲು ಬನ್ನಾಗ ಉಳ್ಳಾಯ ಬಲವಂಡಿ ಬನ್ನಾಗ ಕೊಂಪದಾವು ಬರ್ಪೇರು. ಕೊಂಪದಾವು ಬರೋಣ ಬರ್ತದೆ ಬೇತೆ ಬೇತೆ ಜಾಗೆಂಡು ಆ ಜಾಗೆಡು ಕೊನೆ ಹೊಡೆದು ಕೊಂಪದಾವುದ ಬೊಟ್ಟುಡು ಉಂತು ಬೊಟ್ಟುಡು ಉಳ್ಳಾಯಿ ಉಂತೆನೆಟ್ಟಾತ್ರ ಬೊಟ್ಟಿ ಉಳ್ಳಾಯ ಆ ಜಾಗೆ ಬೋಟ್ಲಾಯಿ ಬೋಟ್ಲಾಯಿ ಸಾನ ಬೊಟ್ಟಿ ಉಳ್ಳಾಯ ಸಾನ ಅಂತ ಅಲ್ತಿರದು ಕೊಂಪದಾವು ಬರ್ಪೇರು. ಕೊಂಪದಾವು ಗುತ್ತುಡು ಕೊನೆ ಬರುವೇರು ಅವಳು ದೈವಳ್ನ ಆರಾಧನೆ. ಅಲ್ತಿರದು ಸೀದಾ ಮಧುರಾಯ ಬೀಜತ್ತಾಯರ ನಡೆ ಬಲವಂಡಿಲ ಉಳ್ಳಾಕಲ್ಲ ಬರ್ಪೇರು. ಅಪಗ ಉಳ್ಳಾಕಲು ನರಮಾನ್ಯ ರೂಪಡು ಪೋಪನೆ ಪೇರುಕೇನು ಮಧುರಾಯ ಬೀಜತ್ತಾಯರಡ ಆರು ಪೇರು ಕೊರಪೇರು ಕಬಲತ್ತಿ ಬೆತ್ತದ ಪೇರು ಕೊರಪೇರು ಪೇರು ಪರ್ರೆ ನಮಕುಲು ಮಾಯಾ ಪೇರು. ಅಪಗ ಆರು ಬಿಲಿಪುಂಡು ದಾನೆ ಧರ್ಮ ತತ್ತ ಆಹಾ ಧರ್ಮದತ್ತಿನತ್ತು ಎಂಕುಲು ಮಾಯಕಂದ ಶಕ್ತಿಲು ಹೋಗ್ಬಿಡು ಅನ್ಪಂದು. ಅಪಗ ಅಪಗ ಎನ್ನ ಗುರ್ತದಾನೆ ಅಪಗ ಪೆರ್ರಾಡು ಮಧುರಾಯ ಬೆಜತ್ತಾಯರ್ ಗೊಂಜಿಲೆ ಅಂದಂಡ ಎಂಕ್ಲೆ ಗೊಂಜಿನಿಲ್ಲ ಪಂಡ ಅಂತರದಿಲ್ಲು ಬಾಕಿ ದಕ್ಲೆ ಕಟ್ಟರಿತ್ತು ಪಂಡ ಅಂತರದಿಲ್ಲು ಮಧುರಾಯ ಬೆಜತ್ತಾಯರಿಗೆ ಮಾತ್ರ ಅಂತರದಿಲ್ಲ ಬಾಕಿ ಪುರ ಸತ್ಯುಳೆಗೆ ಮಾತ್ರ ಉಳ್ಳಾಯಿಗೆ ಮಾತ್ರ ಮಾಡ ಬೆಮ್ಮೆರಿಗೆ ಮಾತ್ರ ಮಾಡ ಬಾಕಿ ಸತ್ಯೊಳಗೆ ತಂದು ಬೇತಕ್ಲೆ ಮಲ್ಪೆರಿಚ್ಚು ನಾ ಕಟ್ಟು ಇನಿಕ್ಕಲ ಮಾಲಿಗೆ ಏರ ಏರ ಪೆರ್ರಡಿಜ್ಜೆ ಏರು ಪೂರ ನಮ್ಮ ಹಿಂದುಳತ್ತಂದೆ ಬಾಕಿ ಧರ್ಮದಕಲು ಮಲ್ತನ್ನ ಇಲ್ಲಲೆ ಬರ್ಕತಿಜ್ಜಿ ಇನಿಕ್ಕಲ ಮಾಲಿಗೆರೇನಿಲ್ಲಲೆ ಬರ್ಕತಿಜ್ಜಿ ಒಂಜತ್ತೊಂಜಿ ಬಾದೆಲು ಅಕ್ಲೆ ಬರ್ಪುಂಡೆ ಒಂಜಿ ಕಡೆ ಒಂಜಿ ಉತ್ತದ ಅಕುಲು ಮಲ್ತದ ಅಕ್ಲೆ ಸಮಸ್ಯೆ ಆದ ಮಿತ್ತು ಪೋಂದಿನಂಚಿತ್ತನ ಪರಿಸ್ಥಿತಿ ನಿರ್ಮಾಣ ಆಪುಂಡು. ಅಂಚ ಆ ಕಟ್ಟ ಅಲ್ತಿರದ ಬತ್ತದು ಕಬಿತ್ತಿ ಗುತ್ತು ಬರ್ಪೆ ಅವಳು ದುಗಣವೈದೆ ಆರು ಸಣ್ಣಕ್ಕಿದರಿದ ಬಡಾಪುಣ ಬನ್ನಕ್ಕೆ ನೈವೇದ್ಯ ಕೊರ್ಪು ವನಸಬಾರ್ದು ಅಡೆಗೆ ಮಾಯಾನಾಗ ಆರು ಬಲಿಪುನಾಗ ನನ್ನ ಸೂರ್ಯಚಂದ್ರ ಆದಿ ಕಾಲ ಬರಬಿಟ್ಟ ಕಬೆತ್ತಿ ಗುತ್ತುಡು ಬತ್ತನ ಸಣ್ಣಕ್ಕಿದೆ ಅವಳು ನೈವೇದ್ಯ ಅವಳು ಅಲ್ತ್ರದ್ದು ಮುಂಡೊಟ್ಟು ಬೆತ್ತು ಗುತ್ತು ಗೋಪನೆ ಅವಳು ಕೊರತಾಯಿ ಬಳ್ಳಾಲಿ ಅಕ್ಲೆ ಪೇರು ಕೊರ್ಪನೆ ಅಂಚ ಭಾರಿ ಕಟ್ಟು ಅಂಚ ಪಿಲ್ಚಂಡಿ ಬಾ ಉಳ್ಳಾಕುಲು ಅವಳು ಕೊನೆ ಊರಿನಾಗ ಮೂಲು ಬಲವಂಡಿ ಪೆರ್ರಡು ನೇಮದೆತ್ತನಾಗ ಕೊಂಪದ ಮುರತಲ್ತು ತೂಪುನಿ ಎನ್ನ ಉಳ್ಳಾಕುಲು ಅವಳು ಅಪ್ಪ ಬಲವಂಡಿ ಗೊತ್ತಾವೆ ಪಿಲ್ಚಂಡಿನ ಕಡಪುಡುಡತ್ತೆ ಬಲಾಂಡಿಗಳ ಪಿಲ್ಚಂಡಿಗಳ ಲಡಾಯ ಲಡೆ ಅದು ಕತೆ ಕೇಳಿ. ಹಾಂ ಬಲಂಡಿಗಳ ಪಿಲ್ಚಂಡಿ ಲಡಾಯ ಭಾರಿ ಪೊರ್ಲುದ ಕತೆ ಅವ ನಂಗೆ ಕೇಳಿ. ಅಪ್ಪಗ ಬಲವಂಡಿ ಬಂದ್ಪನೆ ಅವಳು ಯಾನೊಂಜಿ ಪೊಯ್ಲು ಪೊಯ್ಯಡ ಸೂಜಿಗಳ ನೂಲುಗಳ ಇಡೆಜ್ಜಿ ಇಡೆಜ್ಜಿ ಪಿಲ್ಚಂಡಿ ಬಂದ್ಪನೆ ಯಾನೊಂಜಿ ಪೊಯ್ಲು ಪೊಯ್ಯಡ ಪೆಟ್ಟು ಒಂಜಿ ಪೆಟ್ಟು ಒಂಜಿ ರಡ್ಡು ತುಂಡು ತುಂಡು ರಡ್ಡು ಅಂಚ ಪಿಲ್ಚಂಡಿದ ತಾಕತ್ತು ತೂತು ಬಲವಂಡಿ ಮೂಜಿ ಸುರಿಯದ ಗೆರೆಬಾಡು ಒಂದೇನು ದಾಟದ ಬತ್ತಂಡ ಮಂಜುನಾಥ ದೇವರ ಆಗ್ಜ ಆಯಾಕಿ ಪಜ್ಜಿ ಬೇಜಕರೆ ಬಾರ್ದು ಕಂಚಿನ ತೋಟಿ ಮೆಂಚಿನ ಕೊಲ್ಲಿ ಕೊಲ್ತ ಪೊತ್ತಾವು ಪೊತ್ತದು ಒಂದೇನು ದಾಟದ ಪೆರ್ರಾಗ ಬತ್ತಂತು ಅವಳು ಬನ್ನಾಗ ಬಲವಂಡಿಗಳ ಆಯನ ಮಾಯ ಗೊತ್ತಾಪುಜಿ ಪಿಲ್ಚಣ್ಣ ಆತ ಕಾರಣೀಗ ಅವಳು ಬಾಲಸೇಮಿತರು ಭೂಭಾರದ ಪರಂದಗ ಸಂತೆದಂಡು ಬನ್ನಾಗ రెండు పెట్టు ಒಂಜಿದುಂಟ್ರ ಅಪಗ ಬಲವಂಡಿ ಅನ್ಪನೆ ಈ ಅಂಚಿತ್ತನ ಕಾರಣಿಕ ದೈವ ಅಂಡ ಬಾಲಸೇಮಿತರ ಜುವಾನ್ ಬೋಡು ಬಾಲುಲ್ನಾಡ್ದ ಕೈಯ ಕರ್ಸಲ್ಲ ಮರಿಬಟ್ಟು ಬೆಮ್ಮೆರಂಗನಗ ಬಾಡುಡು ಬಾಳುಲ್ನಾಡು ಕಳು ಪೆರ ನೋಡ್ದಾಲಬಟ್ಟ ನಿಜ ಮಲ್ಪೋಡು ಈತ ಮಲ್ತಂಡ ಒಂಜಿ ಕತ್ತೆನ ಮೂವರು ಚಿತ್ತೋಳು ನಮ್ಮ ಮೂವರು ಉಳ್ಳಾಕ್ಲಾದ ಮೇರೆ ಪೋನೆ ಒಂಜಿ ರಾತ್ರಿ ರಡ್ಡು ನೇಮ ಉಳ್ಳಾಕ್ಲಿಗಳ ಬಲವಂಡಿಗಳ ಒಂಜಿ ರಾತ್ರಿ ಒಂಜಿ ನೇಮ ಪಿಲ್ಚಂಡಿ ಪೋಪುನಾಗ ಕೂಡ ಬರ್ಪುನಾಗಡೆ ಸರ್ವಾಧಿಕಾರ ನಿಕ್ಕವನ್ ಅವೇನು ದೈವ ಅಂಚೆನೆ ಮಲ್ಪನು ಪಂಡಿನಾಲ ಇದೊಂಡಿಡ ಒಂದು ಬಾಲಸೇಮಿದ್ರ ಜುವಾನ್ ಪೋಯಿ ಬಾಲನಾರ್ದ ಕೈಯ ಕರ್ಸಲೆ ಬಾಡು ಇನಿಕ್ಕಲ ಕರ್ಸಲೆ ಪೂರ ಪಿದಯಂಗಣದ ಆವಾರ ಅದು ಪಿಲ್ಚಂಡಿ ಉಲಾಯ್ ಬಣ್ಣ ಕೊರಡು ಅವತ್ತಿ ಆ ದೈವನ ಪತ್ತೆರೆ ಆಪುಜಿ ಮರಂಕಣ ಬೆಮ್ಮೆರೆಗೆ ಬೆರಿಬಾರ್ದು ಸೂರ್ಯೋದಯ ಮೋನೆ ಬಾರ್ದು ನುಡಿಗೊರ್ಪನ ಕಟ್ಟು ಬೆರಡು ಭಾರಿ ಪೊರ್ಲು ಅಂಚ ಪೆರ್ರಡು ಅಲ್ತಿರದು ಬೊಕ್ಕ ನಾಲ್ ಊರುಗಳ ಪಿಲ್ಚನ್ನ ಪೋಪುನ ಅಲ್ತಿರದು ನಮ್ಮ ಪೆರುಂಬುದೆಗೆ ಬರ್ಪುಂಡು ಅವಳು ಎಕ್ಕಾರಡು ಬರ ಪೆರುಂಬುದೆಡು ಭಾರಿ ಕಾರಣಿಕ ಬೆರಪುಂಡು ಅಲ್ತಿರದು ನಿಕಲ್ ಅಂಚಿ ಬರ್ಪುನ ಹಾಂ ಇಂಚ ಪುರ ಖಂಡಿತ ಪೆರ್ಮುದೆಡ್ದು ನಡುಟ್ಟು ಬೇತೆ ಒಲ್ಪಲ ಪಿಲ್ಚಡ್ಡಿ ಸಾನ ಇಜ್ ಇಜ್ ಅಲ್ತಿರದು ಕೊಲಕಾಡಿ ಗೊತ್ತು ಆ ಪುರತೋಡು ಮೆರೇದಿತ್ತುಂಡು ಮೆರೇದೊಪ್ಪುನಾಗ ಆ ಜಾಗಗ್ ಬೈದಿನ ಪುರ ಪುಲ ಅದು ಅವಳು ಪೂರ ಕಡೆಲ ರಾಜನ್ ದೈವಾದ ಮೆರೆಪುನಂಚುತ್ತಂದವೆ ಪಿಲ್ಚಂಡೆ ಮಾತ ದೈವಳು ಅವಳು ಇನಿಕ್ಲ ಪೆರುಂಬುದೇರು ಜೀವರೂಪ ಕನ್ಸ್ಟ್ರಕ್ಷನ್ ಯಾದವ ಕೋಟೆ ಇರುತ್ತೆ ಆರೆ ಪಿಲ್ಚನ್ನ ಮುಗ ಬತ್ತನ ಇನಿಕ್ಲ ಇನಿಕ್ಲ ಅಲ್ದ ಪಿಲ್ಚನ್ನ ಮುಗ ಬತ್ತನಾರ್ ಏನಿಲ್ಲ ಅಲ್ತಿರ್ದು ನಮ್ಮ ಬೇತೆ ಬೇತೆ ಕಡೆ ದೈವ ಬರ್ಪುಂಡು ಖಂಡಿತ ಆ ದೈವದ ಕಟ್ಟಂಚ ಇತ್ತೆ ಇರೆಗ್ ಕೊಂಪದೌಡು ಇರೆಗ್ ಇರು ದೈವ ಮಲಕವಾಡಿನ ಕ್ರಮ ಉಂಡು ನಮ್ಮ ಕಜೆ ಅವಲು ದೈವ ಮಲಕ ಒಂಜಿ ಒಂಜಿ ಊರುಡು ಕಟ್ಟು ಅಂಚ ನಮ್ಮ ಊರುಡು ಆ ದೈವ ತನ್ನ ಆ ಜಾಗೆ ಪಿಲ್ಚಂಡಿನೇ ಕೊಲೆಕಾಡ್ದು ಪಿಲ್ಚಂಡಿಂದು ಈತ ಕಾರ್ಣಿಕ ಮೇರೆಪನ ನೆಕ್ ನೆಕ್ಲ್ನ ವ್ಯವಸ್ಥೆ ಐಕ ತಕ್ಕ ದೈವದ ಕಾರ್ಣಿಕ ಭಾರಿ ಪೊರ್ಲುಡು ನಿಕಲ್ ಮಲ್ತಾನೆ. ಈ ಸಾರಿ ನಮ್ಮ ಕೊಂಚ ಅವಳು ಅನ್ನದಾನ ಒಂಜಿ ಸಂಖ್ಯೆ ಏತ್ ಜನ ಅನ್ನದಾನ ಪಂಡ ಒಂತ ಅವು ಎಲ್ಲಿಯ ಗ್ರಾಮ ಮಧ್ಯಾಹ್ನ ಒಂಜಿ ಆಜುನೂದು ಜನ ಉಂಡೇರು ಬೈಯಡಿ ಇಂಗುಲು ಒಂಜಿ ಎಡ್ಮನೂ ಜಂತ ಅಟ್ಟಣ ಮಾದ ದಾದ ಬಂಡಂಡ ಪಿಲ್ಚಂಡಿ ನೇಮ ಬೈಯಡ ಐನೇಟ ಆ ಥರ ಮಸ್ತ್ ಜನ ಬರ್ಪೇರು ಬಣ್ಣದ್ದು ಒಂಜಿ ಎನ್ಮನೂರು ಜಂತ ಅಟ್ಟಣ ಮಲ್ತದ್ದು ಬೊಕ್ಕ ನಿರಂತರ ಟಿಫಿನ್ ಕಾಂಡ ಕಾಂಡ ದುಬನಾನಿ ರಾತ್ರಿಡ್ ಟಿಫಿನ್ ಮನದಾನಿ ಕಾಂಡ ಟಿಫಿನ್ ಮನದಾನಿ ಒಣ ಮಧ್ಯಾಹ್ನಡ್ ಒಣಸು ಬೈಯಡ್ ಟಿಫಿನ್ ಕೂಡ ರಾತ್ರಿಡ್ ಒಣಸು ಕೂಡ ರಾತ್ರಿಡ್ ನಡೀರಾನಕ ಕೂಡ ಮಲ್ತ ಪಿರಿಯುನೇಕ್ಲ ಒಂದು ಉಪಹಾರ ಮಲ್ತ ಆಯ್ತ ಮಲ್ಲ ಒಂಜಿ ಡೋನರ್ ಎಂಗ್ಲೆಗ್ ತಿಕ್ಕೇರಿ ದೆಪ್ಪಣಿ ಗೊತ್ತು ಶಿವಚಂದ್ರ ಶೆಟ್ರ್. ಶಿವಚಂದ್ರ ಶೆಟ್ರು ಯಾನ್ ಬೆತ್ತದಾಲ ಅದು ಎಂಕ್ ಅನ್ನದಾನ ಆವಡು ವಾ ಕ್ಷೇತ್ರಲ ಯಾನ್ ಬೆಳಗ ಆವಡ ಹಿಂಗೆ ಒಂಜಿ ಅನ್ನದಾನ ಆವಡು ಪನ್ಪಿನ ಒಂಜಿ ಉದ್ದೇಶಡು ಇತ್ತೆ ಒಂಜಿ ರಡ್ಡು ಮೂಜಿ ವರ್ಷಡು ದಿಂಚಿ ಆರ ಅನ್ನದಾನದ ಪೂರ ಬಾಪ್ತುನ ಆರು ಒಂದುಲ್ಲೆ ಅದೇ ಅವೊಂಜಿ ಭಾರಿ ಖುಷಿ. ಅಂಚನೆ ಅವೇ ಯಾನ್ ಕೊಡಿಯಡಿ ಪಂಡೆ ಕೊಡಿಯಡಿಲ ಎಂಗ್ಲೆಗ್ ಅವು ವಿಚಿತ್ರ ಆ ಏರ್ ಆ ಒಂಜಿ ಒದಗಾದಿನ ಏರು ಪಂಡೆಂಡ ಆರ್ನ ಅಮ್ಮೇರ ಅಲ್ಪ ನಡತು ಪೋತಾರೆ ಹೊರತು ಬೇತೆ ಎಂಗಲಿಗೆ ಆರ್ನದಾಲ ಒಂಜಿ ಗುರ್ತತ್ತಜಿ ಒಂಜಿ ಸತೀಶ್ ಶೆಟ್ಟಿ ಎಂಗಲ್ಲ ಒಂದೇ ಜಾಗದ ಆರ್ನ ಮಗೇನೆ ಆ ಆರ್ನೊಟ್ಟಿಗೆ ಇತ್ತದ ಆರು ಪನ್ನೇಟ ಆ ಥರದ ಒಂಜಿ ಒದಗಿಸಾಯನ ಒಂಜಿ ಬಾರಿ ಪೊರ್ಲು ಒಂಜಿ ಬಾರಿ ಒಂಜಿ ಆಯೋಡ್ ಆಯ್ನ ಕೊಡಿಯಡಿ ಮಾತೆರ್ಲ ಪಂಡೇರು ಜಾಗ ಇತ್ತಿನಲ್ಪಕ್ಕೆ ಒಲಬೋದು ಜಾಗ ಉಂಡು ಕೊಡಿಯಡಿ ಮಲ್ಬಾರ ಆಪುಜಿ ಐಕ್ ಓಲು ಇಲ್ಲಿಗೆ ಒಂಜಿ ತುಳಸಿ ಕಟ್ಟೆ ಏತು ವರ್ಮ ಮುಟ್ಟುಡು ತುಳಸಿ ಕಟ್ಟೆ ಜಾಲು ಉಂಡು ಒಂದು ಜಾಲ್ದ ತರಿಟು ತುಳಸಿ ಕಟ್ಟೆ ಬಾಂಡ ಐಕ್ ಬೊರ್ಲತ್ತೆ ಜಾಗ ಉಂಡು ಅನ್ನೋದು ಒಲ್ಲ ಮಲ್ಪರೆ ಆಪುಜಿ. ಅಂಚಾದ್ ಆ ಒಂಜಿ ಗುಡಿತ ಕರೆಕ್ಟ್ ಓಲ್ ಬೋರ್ಡು ಅವ್ಲು ಕೊಡಿಯಡಿ ಕುಲ್ದೊಡು ಅವು ಎಂಕುಲು ಮಲ್ದಿನತ್ತು ಆಯನೆ ಮಲ್ಪ ಸತ್ಯೊಲೆ ಸತ್ಯೊಲೆ ಮಲ್ಪ ಭಾರಿ ಒಂಜಿ ಅದ್ಭುತ ಬಂಡ ಪ್ರಕೃತಿ ಬೊಕ್ಕ ಕೃಷಿ ಒಂದು ಬಂಡ ದೈವ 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 ಬಂಡ ಪ್ರಕೃತಿ ಕೃಷಿ ಖಂಡಿತ. ನಮ್ಮ ಏಪಲ ಪಂಡ್ರೆಂಡು ಅಜ್ಜೆ ನಡ್ತಿನ ಗೋಲ್ದ ಮರ ನಮ್ಮ ಐಕ್ ಬಲ್ದೆತ್ತೊಂಡು ನುಡಿಗಟ್ಟುಂಡು ಅವಳೊಂಜಿ ಭಾರಿ ಕಾರ್ಣಿಕದೊಂಜಿ ಗೋಳಿದ ಮರ. ಆ ಗೋಳಿದ ಮರ ದೈವದ ಸಾನ ಮಗರನ್ನಾನ್ಲ ಆ ಪ್ರಾಚೀನತೆಯನ್ನು ತಾನು ತನ್ನ ಮಟ್ಟೆಲ್ದ ಬರ ತರ್ಕದ ಕಟ್ಟದುಂತದ ಆ ಗೋಲ್ದ ಮರ ಅವು ಇಜುಂಡ ಪೂರಾ ನಶಿತು ಅಂದು ಅವು ತರ್ಕದ ಕಟ್ಟ ತನ್ನ ಮಂಚದ ಉಜ್ಜಲ್ದ ಸಂಕಲ ಹಿಡ್ದು ಬತ್ತಿನ ಪೂರ ತರ್ಕದ ಕಟ್ಟದು ಒಂಜತ್ತೊಂಜಿ ದಿನ ಒಂದಿನ ಸರ್ತ ಮಲ್ಪುನ ಈ ಮಣ್ಣದ ಜೋಕುಲು ಬರ್ಪೇರು ಸತ್ಯೊಳ್ನ ಜೋಕುಲು ಒಂಜತ್ತೊಂಜಿ ದಿನ ಯೋಗ ಇತ್ತಿನಗ್ಲು ಬರ್ಪೇರು ಮಣ್ಣದು ಕಟ್ಟದಿದು ವಾ ಕಳುವ ಕಾಕೆರೆಗ್ಲ ವಾ ಏರೆಗ್ಲ ಬುಡುಕೊರಂದೆ ಆ ಗೋಲ್ದ ಮರ ಪತ್ತದಿತ್ತಿನಂದು ಬನ್ನಾಗ ಆ ಗೋಲ್ದ ಮರ ತುಯ್ಯರ ಕಣ್ಣೆಕ್ಕುಜಿ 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 ಮರಣಿ ಕರ್ನಿರತ ಹರಿಶ್ಚಂದ್ರ ಶೆಟ್ರು ಪನ್ಪೇರು ಯಾಕ್ಲು ಕಾಲೇಜಿಗೆ ಪೋದು ಪಿರ ಬನ್ನಾಗ ಪ್ರತಿಷ್ಠಾ ಪುಣ್ಣಮೆ ಡಿಸೆಂಬರ್ದ ರಾತ್ರಿ ಪ್ರತಿಷ್ಠಾ ಪುಣ್ಣಮೆ ಅದು ಬರ್ಪೇರು ಇಂಚ ಪೋಪಿನ್ನೇಟೆ ಇಂಚ ಪೋಪ ಆದಾಗ ಮಾರ್ಗ ಅತ್ತಜಿ ಅವೇ ಗೋಲ್ದ ಮರ ತಡ್ಡಿಟ್ಟು ಪೋ ಗೋಲ್ದ ಮರ ತಡಿ ಇನ್ನು ಕೈ ಮುಗಿಯರಿಗೆ ಮುಟ್ಟದೆತ್ತರಿಗೆ ಸಿದ ಅವಿನ ಗೋಲ್ದ ಮರ ಕಡತದ ಒಂಜಿ ಅರ್ಧ ಫರ್ಲಾಂಗ್ ಪೋತು ಜರಿಗೆ ಒಂಜಿ ಮಲ್ಲ ದಿಡೀಲ ಒಂದು ಶಬ್ದ ಅಣಿಗೆ ಮೊಕ್ಕುಲು ದಾದ ಅಂದ್ ಪಿರತು ಒಂದೆ ಕರ್ನಿರ ಮುಟ್ಟಲ ಬಲ್ತೊಂದು ಪೋತಿಲಕ ಪೋತಿಯರಿಗೆ ಅವು ಪಂಡ ಆ ಪೊರ್ತುಡು ಬರ್ಸ ಬರ್ಪುಜಿ ತಿಡಿಲ ಹಾಕಿಲೆಕ್ಕ ಹಾಕಿ ತಿಡಿಲಾಗಿಲೆಕ್ಕ ಸೌಂಡ್ ಅವು ಬೊಕ್ಕ ತೂರ ಪಂಡ ಮಲ್ಲ ಒಂಜಿ ಗೆಲ್ಲು ಪಗ್ಗಿದು ಅಕಲೆಗ್ ಆತ್ ಪೋಡ್ದು ಪೋತಿರ ಪಂಡ ಅವ್ಲ ಎಂಕುಲು ಯಾನ್ ಪೋ ಯಾನ್ ಮರಣಿ ಮುಟ್ಟ ಅವಳು ಮಾರ್ಗ ಆವಡ ಮುಟ್ಟಲ ಯಾನ್ ಎನ್ನ ಆಫೀಸಿಗೆ ಬರ್ನಲ್ಲ ಅಲ್ಪ ನಡತ ಪಂಡ ಎಂಗ್ಲಿಗೆ ಆಫೀಸ್ ಬತ್ತಿ ಕೂಡಲೇ ಎಂಗ್ಲೆ ವೆಹಿಕಲ್ ಇತ್ತುಜಿ ರಡ್ಡು ಮೂಜು ವರ್ಷ ಬೊಕ್ಕ courier vehicle office ನಡತದ ಅಲ್ಪನೇ ಬರ್ಪೆ ಆ ರಾತ್ರಿ ಎನ್ನು ಬರ್ ರಾತ್ರಿ ಬನ್ನಾಗ ಇನ್ನು ಎಲ್ಲ ಒಂಚೂರು ಬೇಗ ಬರೋಡು ಬೇಗ ಬರೋಡು ಆಂಡ ಆಪುಜಿ ಆಂಡ ದೈರೋಡು ಕಣ್ಣು ಮುಚ್ಚಿದ್ದು ಪ್ರಾರ್ಥನೆ ಮಲ್ತೊಂದು ಅಲ್ಪ ಬರ್ಬೇಕು ಅಂಚಿನ ಒಂಜಿ ಶಕ್ತಿ ಅವಳೊಂಜಿ ಕುಡೊಂಜಿ ಕಾರಣಿಕ ಬಂಡ ಕೊಂಪದ ಗುತ್ತು ಪೆರ್ರಾಗಿ ಕ್ಷೇತ್ರಗು ದೈವ ಬಲ್ತಿನ ಅಂಚಿತನ ಮೂಲದ ಜಾಗೆ ಅಲ್ತ ಕುಟುಂಬದಾರೇ ನಿಗಲ್ನಿತ್ತ ಅಧ್ಯಕ್ಷರು ಗುಣೇಶ್ ಅವನ್ ಯೋಗ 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 ಅಧ್ಯಕ್ಷ ಇದೆ ಪಡ್ಡಲ್ಲದ ಏನು ಪಂಡತೆ ಸುನಿಲ್ ಶೆಟ್ಟಿನ ಪಡ್ಡಲ್ಲದ ಪಡ್ಡಲ್ಲದ ಪಾಲ್ ಆರ ಅನ್ನಂಗ ಆಣಾಗೊಂಜಿ ಪಾಲ್ ತಿಕ್ಕು ಆಣು ಮಂಡೆಗೆ ಅದು ದುಂಬು ಮಂಡೆ ಪಾಲ್ ತಿಕ್ಕನಾಗ ಆ ಪಾಲಿಡ್ ಕೆಲವು ಪುಟ್ಟಣ್ಣ ಶೆಟ್ರು ಮುದ್ದಣ್ಣ ಶೆಟ್ರು ಅಂಚ ಅಗಲಿಗೆ ಬೆತೆ ಬೆತೆ ಜನಕ್ಕೆ ತಿಕ್ಕಂಡ ಐತ ಒಂಜಿ ಪಾಲು ಇತ್ತ ಗುಣೇಶ್ ಶೆಟ್ರು ಇತ್ತಿನ ಮಿತ್ತೆಲ್ಲದ ಆರ್ನ ಅಜ್ಜೆರೆಗ್ ಬೈದಿನ ಪಾಲು ಕುಂಪದೌಡು ಆರ್ನ ಬುಡಿದಿನ ಇಲ್ಲಿ ಕುಂಪದೌಡು ಅದಕ್ಕೆ ಅವಳು ಬಂಗ ಪಾಲ್ದ ಇಲ್ಲಾಡು ಬೊಚ್ಚಿ ಅರೆಗ್ ಕುಡ ಕುತ್ತೆ ತುರುಡು ಆರಿತ್ತೇರು ಮುದ್ದಣ್ಣ ಶೆಟ್ರು ಮುದ್ದಣ್ಣ ಶೆಟ್ರು ಅವ್ಲು ಪಾಲಾಣ್ಣು ನಿಕ್ಕು ಪಾಲು ಕೊಲಕಾಡಿಡು ಅಕಲ್ನೇ ಭೂಮಿ ದುಮ್ಮು ಮತ್ತೆ ಎಂಚ ಒಲ ಇಲ್ಲು ಒಲ ಜಾಗುಪ್ಪೋಡು ಕುತ್ತೆ ತುರುಡ್ದಾರಿಗೆ ಅವಳು ಆರ್ನ ಅಮ್ಮ ಆರ್ನ ಅಪ್ಪನಿಲ್ಲ ಪಾಲಾನಗ ನಿಕ್ಕು ಕೊಲಕಾಡಿಡು ಪಾಲ್ ತಿಕ್ಕಡ್ಡ ಅಂಚೆ ಅಕುಲು 1960 ಕುತ್ತೆ ತೂರುಡ್ದು ಮುದ್ದಣ್ಣ ಶೆಟ್ರು ಕೊಂಪದವದ ದೇವಕಿ ಶೆಟ್ರು ಏನು ಮದುವೆ ಆತಿನಾರು ಫ್ಯಾಮಿಲಿ ಪತ್ತೊಂದು ಇಡೀ ಕೊಲಕಾಡಿಗೆ ಬರ್ತೀರು ಮೂಲದಾಗ ಬೇತ ಜನ ಇತ್ತೇರು ಪಂಡ ಒಕ್ಕೇಲು ಗೀಣಿ ಕುರಂಜ ಅಗನೇನು ಲಕ್ಕಾದು ಆ ಮೇಗಿನ ಮನೆಟ್ಟು ಅಕುಲಿತ್ತೇರು ಅಂಚ ಮುದ್ದ ಸುನೀಲ್ ಶೆಟ್ಟಿನಗಲ ಅಜ್ಜಿಲ ಮುದ್ದಣ್ಣ ಶೆಟ್ಟಿಲ ಸಂಬಂಧ ಆ ಸಂಬಂಧದ ಬುಡೆದಿನ ಇಲ್ಲಿ ಕೊಂಪದವ್ ದೇವಕಿ ಶೆಟ್ಟಿನ ಇಲ್ಲಿ ಕೊಂಪದವ್ ದೇವಕಿ ಶೆಟ್ಟಿನ ಮಗಲು ನಳಿನಿ ಶೆಟ್ಟಿ ಆರ್ ಪಣಿಯೂರ್ದಾರ್ ಬಡಗರ ಗೊತ್ತು ಪಣಿಯೂರ್ದಾರ್ ಆರ್ ನಮಗೆ ಗುಣೇಶ್ ಶೆಟ್ಟಿ ಅವಳು ಅಧ್ಯಕ್ಷಿ ಇಂಗುಲು ನಡಿಬೊಟ್ಟುಡು ಕೇಂಡ ಪೋಲಿ ಒಂದು ಬಂಗಂಡು ಒಂದು ದೈವದ ಹಣ ಆಂಡಲೆ ಅನ್ ಬೆರಿಸಾವ ಯಾನು ಎನ್ನು ಎಂಚಿನ ಬಂಡ ಕಾಂತೇರ್ ಜುಮಾದಿಯ ಜುಮಾದಿಯ ನಂಗೆ ದುಮ್ ಪೋಲೆ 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 ಒಂಜಿ ಎಂಗುಲು ಮಲ್ಪನಾಗ ಗುಣೇಶ ಬಂಡೆ ಈ ಸಾರಿ ಒಂಚೂರು ನಮ್ಮ ಪೆಂಡಿಂಗ್ ದೀಕ ಏಮಂಡ ಪೆಂಡಿಂಗ್ ದೀಂಡ ಖಂಡಿತ ದುಮ್ ಪೋಪುಜಿ ಬರ್ಪಿ ವರ್ಷಲ ಅದು ತುಂಬ ಕಾಸು ಇಜ್ಜಿ ಅದು ದಾದಾಂಡಲ ನಮಾಂಡಲ ಪಾಡದ ಒಂಜಿ ಕೊನೆ ಮಲ್ಪಡು ಒಂಜಿ ಬ್ರಹ್ಮಕಲಶ ಮಲ್ಪುಗ ಅಂಚ ಆ ಮಲ್ಪೊಲಿ ಖಂಡಿತ ಮಲ್ಪೊಲಿ ದಾಲ ಆಪುಜಿ ನಮ್ಮ ದಿನ ದೀದ ಆತಂಡು ಮಲ್ಪುಗ ಅಂಚ ಒಂದು ಆರ್ಥಿಕ ಒಂದು ಕಡಿಮೆ ಆತಂಡು ಆಂಡ ಗುಣೇಶಲ ಪಾಡಿಯೆ ಗುಣೇಶಟ್ಲ ಪಾಡಿಯರು ಯಾನ್ಲ ಪಾಡಿಯೆ ಪಾಡ್ದೊಂಜಿ ಬ್ರಹ್ಮಕಲಶ ಒಂಜಿ ಮಲ್ತ ಅವೇನು ಪಿರಮಿನಿ ಬುಡ್ಪುಣು ಅಂದಾಂಡ ಅವು ಕೂಡ ಅವು ದಾದ ಹೆಂಗೆ ದಾದ ಪೋಡಿಗೆ ಒಂಜಿ ತಿನ್ಮಂಡ ಯಪನ ಒಂಜಿ ಕಾಲೊಡಿ ಅನ್ಕೇಂದೆ ಐತ ಮಾಡ್ರಿ ಪೇರಿಗೆ ತಾರಿ ಮರತದ ಪಟ್ಟೆ ಮಲ್ದೇರು ಆ ಪಟ್ಟಿನ ಆಯ್ತು ಎದುರ್ದಕ್ಕೆ ಎದುರ್ಟು ಪಾಡ್ದೇರು ಅವು ಕುಂಬಾದೇ ಪೋಯಿನ ಹೊರತು ಸ್ಥಾನ ಆಯ್ಚಿ ಸ್ಥಾನ ಆಯ್ತು ಅವು ಪಲಿಮಾರಡು ಮುಖಲ್ನೇ ಸುನೀಲ್ ಶೆಟ್ಟಿನಾಗಲ್ಲ ತಮ್ಮಲ್ಲ ಅಜ್ಜಿಯರ್ನಾಗಲ್ಲ ಒಂಜಿ ಪಾಲು ಒಂದೇಟುಲ್ಲೇರು ಆದಾಗ ಶೆಟ್ಟರ್ನಗುಲು ಒಂದು ವಾದ ವಿವಾದ ಜಾಸ್ತಿ ಅಂಚಾದು ಒರಿದು ಅಂಚ ಒರಿ ಪೋರೆ ಬಲ್ಲಿದು ಪನ್ಪಿನ ವಿಷಯ ನಮ್ಮ ಒಂದು ಇತ್ತಿನ ಕಾಸು ಇತ್ತು ಪಾಡ್ದು ಏನೊಂಜಿ ಬ್ರಹ್ಮಕಲಶ ಅಂತೂ ಕಷ್ಟ ಬರ್ತದೆ ಖಂಡಿತ ಖಂಡಿತ ಎಂಗಲ ಕಟ್ಟಗಳಿಗೆ ದೈವ ಜಪ್ಪೊಡೆ ಸತ್ಯೊಳ್ಳ ಕೆಲಸ ಪೊರ್ಲುಡ ಆವಡು ಪನ್ಪಿನಿ ಆ ನಡಿಬೊಟ್ಟದ ಜುಮಾದಿ ಕಾಂತೇರ್ ಜುಮಾದಿ ಆಡು ಸರಳ ಜುಮಾದಿ ಮೂಲ ಜುಮಾದಿ ಜುಮಾದಿ ಆ ಜುಮಾದಿ ಎಂಕ್ ಎನಾನ್ ಎನಾನ್ ಆಡು ಗಣೇಶ ಆನ ಇಲ್ಲಾಡ್ಲ ಉಂಡು ಎನ್ನ ಎನ್ನ ನಮ್ಮ ಮೂಲು ಯಾನಿತ್ತ ಬರ್ಕೆದ ಇಲ್ಲಾಡಿ ಎಂಕಲ್ಡ ದೈವಸ್ಥಾನಜ್ಜಿ ಆಂಡ ಎಂಗಲ್ಲ ಮೂಲ ಸ್ಥಾನ ಮಜೂರು ದೊಡ್ಡ ಮನೆ ಐಡ್ದು ಬೊಕ್ಕ ಎಂಗಲ್ಲ ಅಜ್ಜಿ ಚಿಂಕ್ರಿ ಗುತ್ತು ಬತ್ತೇರು ಅಲ್ತು ಹಿಡಿದು ಬೊಕ್ಕ ಎಂಗುಲು ಅಜ್ಜಿಗೆ ಮದುವೆ ಆತೀನಿ ಬಪನಾಡದ ಚೌಟೆರ್ನ ಇಲ್ಲದಾರು ಅಜ್ಜಿನ ಗಣನೆ ಬಪನಾಡು ಗೊತ್ತಾರು ಅಂಚ ಪಾಲ ಆಧಾರನ ಎಂಗುಲು ಬರ್ಕೆದೇನಿ ಎಂಗುಲು ಬತ್ತ ಬರ್ಕೆದೇಟ್ ದೈವ ಅಜ್ಜಿ ಆಂಡ ಹಿಂಗೆ ಭಾರಿ ಒಂಜಿ ಆಸೆ ದೈವದ ಚಾಕಿರಿ ಮಲ್ಪೋಡು ಜಾ ಐತ ಒಂಜಿ ಭಕ್ತಿ ಬೋಡು ಒಂದು ಭಾರಿ ಒಂಜಿ ಉಂದಿತ್ತು ಅಂಚ ನಡಿಬೊಟ್ಟು ನಡಿಬೊಟ್ಟದ ಜುಮಾದಿ ಒಂದೇನು ಮಲ್ಪ ಖಂಡಿತ ಮಲ್ಪ ಆ ನಡುಬೆಟ್ಟು ಜುಮಾದಿನೊಂಜಿ ಕೃಪೆಟ್ಟು ಬಪ್ಪನಾಡದ ಅಪ್ಪೆ ಉಳ್ಳಾದಿನ ದಯಟ್ಟು ಪಿಲ್ಚಣ್ಣ ಕಾರ್ನಿಕೋಡು ಉಳ್ಳಾಯನ ಕಾರ್ನಿಕೋಡು ಈ ಕ್ಷೇತ್ರ ಪೊರ್ಲಾನ್ ಭಾರಿ ಪೊರ್ಲುಡು ನಮ್ಮ ಪಿಲ್ಚಂಡಿ ದೈವದ ಸಾನ್ನಿಧ್ಯದ ಕಾರ್ಣಿಕದ ಬಗ್ಗೆ ತೆರಿಪಾಯರು ಗಂಗಾಧರ ಶೆಟ್ರೆ ಇರಗೆ ಸಮಸ್ತ ವೀಕ್ಷಕ ಬಂಧುಗಳ ಮತ್ತಿರದು ಕೂಡರ ಇರಗೆ ಮಲ್ಲ ಸೊಲ್ಮೆಲ್ನ ಸಂದೇಶ ಮಾಡ್ತಂದಿಲ್ಲ.